ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 12/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ಸತ್ಯ ಸತ್ಯ ವೈಷ್ಣವಾದ ಆವಡಾಪುಂಡು. ಸತ್ಯ ವೈಷ್ಣವರು ಭೋಜನದ ವ್ರತ ಪಂಡ ಪಥ್ಯ ಜೊತೆ ಜೊತೆಕ್ ಪವಿತ್ರರ್ಲಾಪಿರ್. ಪ್ರಶ್ನೆ: ವಾ ಅವಗುಣ ಗುಣೊಟ್ಟು ಪರಿವರ್ತನೆಯಾದ ಬುಂಡ ದೋಣಿ ಪಾರಾದ ಬುಡ್ಪುಂಡು? ಉತ್ತರ: ಮಾತೆರ್ದಲ ಮಲ್ಲ ಅವಗುಣ ಮೋಹವಾದುಂಡು. ಮೋಹದ ಕಾರಣ ಸಂಬಂಧಿಲನ ನೆನಪು ಸತಾಯಿಸವುಂಡು ಪಂಡ ಹಿಂಸೆ ಕೊರ್ಪುಂಡು ಮನಸ್ಸುಗು. ಒವ್ವೇ ಸಂಬಂಧಿ ಶರೀರ ಬುಂಡ 12 ತಿಂಗೊಲು ಮುಟ್ಟ ಅಕ್ಲೆನ್ ನೆನಪು ಮಲ್ತೊಂದುಪ್ಪೆರ್. ಮೋನೆ ಮುಚ್ಚೊಂದು ಬುಲ್ತೊಂದುಪ್ಪೆರ್. ಅಕ್ಲೆನ ನೆನಪೇ ಬರೊಂದುಪ್ಪುಂಡು. ಅಂಚೆನೆ ಒಂಜಿ ವೇಳೆ ಬಾಬನ ನೆನಪು ನಿರಂತರ ಇತ್ತಿನೇ ಆಂಡ ಪಗಿಲು ರಾತ್ರಿ ನೆನಪು ಮಲ್ತೆರಡ ನಿಕಲ್ನ ದೋಣಿ ಪಾರಾದ್ ಬುಡ್ಪುಂಡು. ಎಂಚ ಲೌಕಿಕ ಸಂಬಂಧಿನ ನೆನಪು ಮಲ್ಪರೋ ಅವೇ ರೀತಿ ಬಾಬನ ನೆನಪು ಮಲ್ತರಡ ಹೋ ಸೌಭಾಗ್ಯ. ಓಂ ಶಾಂತಿ. ಬಾಬಾ ಪ್ರತಿನಿತ್ಯಲ ಜೋಕುಲೆಗ್ ತೆರಿಪವೆರ್ ನಿಕ್ಲೆನ ಆತ್ಮ ಅಂದ್ ತೆರಿದ ಬಾಬನ ನೆನಪುಡು ಕುಲ್ಲುಲೆ. ಇನಿ ಐಟ್ ನಲ್ಲ ಸೇರ್ಸವೆರ್. ಕೇವಲ ಕೆ ಬಾಬನಾತೆ ಅತ್ತ್ ಬೇತೆ ಸಂಬಂಧೊಡ್ಲಾ ನೆನಪು ಮಲ್ಪೊಡಾಪುಂಡು. ಮುಖ್ಯ ಪಾತೆರನೆ ಇಂದು ಆದುಂಡು. ಪರಮಪಿತ ಪರಮಾತ್ಮ ಶಿವ ಇಂಬೆರೆಗ್ ಗಾಡ್ ಫಾದರ್ ಪಂದುಲ ಪನ್ಪೆರ್. ಜ್ಞಾನಸಾಗರಲ ಆದುಲ್ಲೆರ್. ಸತ್ಯ ಬಾಬಾ ಇಂಬೆರೆಗ್ ಓದಾವೊಂದುಲ್ಲೆರ್. ಇಂಬೆರ್ ಅನುಭವದ ಪಾತೆರೊನು ತೆರಿಪಾವೊಂದುಲ್ಲೆರ್ ಪನ್ಪುನವು ಅಕ್ಲೆಗ್ ಅರ್ಥ ಆದ್ ಉಪ್ಪುಂಡು. ಆರ್ ಮಾತೆರ್ನಲ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ರಾಜಯೋಗನು ಕಲ್ಪವೆರ್. ಇಂದೆನ್ ತೆರಿಪನಗ ಅಕ್ಲೆ ಅರ್ಥ ಆಪುಂಡು. ಆರ್ ಮಾತೆರ್ನಲ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ಸದ್ಗತಿದಾತಲ ಆದುಲ್ಲೆರ್. ಕುಡ ಅಕ್ಲೆಗ್ ಅರೆಗ್ ಜ್ಞಾನಪೂರ್ಣೆ ಪಂದ್ ಪನೊಡಾಪುಂಡು. ಅಪ್ಪ ಶಿಕ್ಷಕ ಪತಿತ ಪಾವನ ಜ್ಞಾನ ಸಾಗರ ಆದುಲ್ಲೆರ್. ಸುರು ಸುರುಕು ಬಾಬನ ಮಹಿಮೆ ಮಲ್ಪೊಡು. ಆರ್ ಎಂಕ್ಲೆಗ್ ಓದವೆರ್. ಎಂಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಬ್ರಹ್ಮಲ ಸಹ ಶಿವಬಾಬನ ರಚನೆಯಾದುಲ್ಲೆರ್. ಬೊಕ್ಕ ಇತ್ತೆ ಸಂಗಮಯುಗವಾದುಂಡು. ಗುರಿದೇಯಲ ಸಹ ರಾಜಯೋಗಗಾದುಂಡು. ಎಂಕ್ಲೆಗ್ ರಾಜಯೋಗನು ಕಲ್ಪವೆರ್. ಐರ್ದಾವರ ಶಿಕ್ಷಕರು ಪಂದ್ ಸಿದ್ಧಾಂಡ್. ಈ ವಿದ್ಯೆ ಪೊಸ ಪ್ರಪಂಚಗೋಸ್ಕರ ಉಂಡು. ಮುಲ್ಪ ಕುಲ್ದೇ ಇಂದೆನ್ ಪಕ್ಕಾ ಮಲ್ತೊನ್ಲೆ. ಎಂಕುಲು ಎಂಚೆಂಚಿನೆನ್ ತೆರಿಪಾದ್ ಕೊರೊಡಾಪುಂಡು. ಇಂದು ಅಂತರ್ಯೊಡು ಧಾರಣೆಯಾವೊಡು. ಕೆಲವೆರೆಗ್ ಹೆಚ್ಚ ಧಾರಣೆಯಾಪುಂಡು ಕೆಲವೆರೆಗ್ ಕಡಿಮೆ. ಮುಲ್ಪಲ ಸಹ ಜ್ಞಾನೊಡು ಏರ್ ಹೆಚ್ಚ ತೀಕ್ಷ್ಣವಾದ್ ದುಂಬು ಪೋಪೆರೋ ಅಕಲ್ನ ಪುದರೇ ಪ್ರಸಿದ್ಧ ಆದುಪ್ಪುಂಡು. ಪದವಿಲ ಸಹ ಎಡ್ಡೆ ಆದುಪ್ಪುಂಡು. ಬಾಬಾ ಪಥ್ಯನು ತೆರಿಪಾವೊಂದುಪ್ಪೆರ್. ನಿಕುಲು ಸಂಪೂರ್ಣ ವೈಷ್ಣವ ಆಪರ್. ವೈಷ್ಣವೆರ್ ಪಂಡ ಸಸ್ಯಾಹಾರಿ ಆದುಪ್ಪೆರ್. ಮಾಂಸ ಮದ್ಯಪಾನನು ಸೇವಿಸವುಜೆರ್. ಆಂಡ ವಿಕಾರಡಂತು ಪೋಪೆರ್. ಐರ್ದವರ ವೈಷ್ಣವಾದ್ ಎಂಚಿನಾಂಡ್? ವೈಷ್ಣವ ಕುಲ ಪಂದ್ ಲೆತ್ತೊನುವೆರ್ ಪಂಡ ನೀರುಳ್ಳಿ ಅತ್ತುಂಡ ತಮೋಗುಣಿ ಪದಾರ್ಥನು ಸೇವನೆ ಮಲ್ಪುಜೆರ್. ತಮೋಗುಣಿ ಪದಾರ್ಥಲು ಒವ್ವು ಪನ್ಪುನೆನ್ ಸಹ ನಿಕುಲು ತೆರಿಯೊಂದರ್. ಕೆಲವೆರ್ ಎಡ್ಡೆ ಮನುಷ್ಯರ್ಲ ಉಪ್ಪೆರ್. ಅಕ್ಲೆಗ್ ಧಾರ್ಮಿಕ ವ್ಯಕ್ತಿಲು ಅತ್ತುಂಡ ಭಕ್ತೆರ್ ಪಂದ್ ಪನೊಡಾಪುಂಡು. ಸನ್ಯಾಸಿಲೆಗ್ ಪವಿತ್ರ ಆತ್ಮ ಪಂದುಲ ಬೊಕ್ಕ ದಾನ ಪುಣ್ಯ ಮಲ್ಪುನಕ್ಲೆಗ್ ಪುಣ್ಯಾತ್ಮ ಪಂದುಲ ಪನ್ಪೆರ್. ಇಂದೆಡ್ದಲ ಸಿದ್ಧ ಆಪುಂಡು. ಆತ್ಮನೆ ದಾನ ಪುಣ್ಯನು ಮಲ್ಪುಂಡು. ಐನೆರ್ದವರ ಪುಣ್ಯಾತ್ಮ ಪವಿತ್ರ ಆತ್ಮ ಪಂದ್ ಲೆಪ್ಪೊಡಾಪುಂಡು. ಆತ್ಮ ನಿರ್ಲೇಪತ್ ಇಂಚಿನ ಎಡ್ಡೆ ಶಬ್ದನು ನೆನಪು ದಿಯೊಂಡು. ಸಾಧುನು ಮಹಾನ್ ಆತ್ಮ ಪಂದ್ ಪನ್ಪೆರ್. ಮಹಾನ್ ಪರಮಾತ್ಮ ಪಂದ್ ಪನ್ಪುಜೆರ್. ಐರ್ದವರ ಸರ್ವವ್ಯಾಪಿ ಪಂದ್ ಪನ್ಪುನವು ತಪ್ಪಾಂಡ್. ಸರ್ವ ಆತ್ಮಲು ಏರ್ ಮಾತೆರ್ಲ ಉಲ್ಲೆರೋ ಮಾತೆರ್ಡಲ ಆತ್ಮ ಉಂಡು. 84 ಲಕ್ಷ ಯೋನಿಡ್ಲ ಆತ್ಮನೇ ಉಂಡು ಪಂದ್ ಪನ್ಪೆರ್. ಆತ್ಮ ಇಜ್ಜಂದೆ ಪೋದಿತ್ತುಂಡ ಎಂಚ ವೃದ್ಧಿ ಪಡೆಪುಂಡು. ಮನುಷ್ಯನ ಆತ್ಮ ಜಡಟ್ಟು ಪೋಯೆರೆ ಸಾಧ್ಯ ಇಜ್ಜಿ. ಶಾಸ್ತ್ರಡ್ ಇಂಚಿಂಚಿನ ಪಾತೆರನ್ ಬರೆದ್ ಬುಡ್ತೆರ್. ಇಂದ್ರಪ್ರಸ್ಥೊರ್ದು ಎಂಚಿನ ಪೆಟ್ಟ್ ಕೊರ್ನಗ ಕಲ್ಲಾದ್ ಬುಡಿಯೆರ್ ಪಂದ್ ಪನ್ಪೆರ್. ಇತ್ತೆ ಬಾಬಾ ತೆರಿಪಾವೆರ್ ದೇಹದ ಸಂಬಂಧನ್ ಬುಡ್ದು ನಿಕ್ಲೆನ್ ಆತ್ಮ ಅಂದ್ ತೆರಿಲೆ. ಎನನೊರಿಯರ ನೆನಪು ಮಲ್ಪುಲೆ. ಇತ್ತೆ ನಿಕಲ್ನ 84 ಜನ್ಮಲು ಮುಕ್ತಾಯ ಆಂಡ್. ಇತ್ತೆ ತಮೋ ಪ್ರಧಾನರ್ದ್ ಸತೋ ಪ್ರಧಾನ ಆವೊಡಾಪುಂಡು. ದುಃಖಧಾಮ ಪವಿತ್ರ ಧಾಮವಾದುಂಡು. ಶಾಂತಿಧಾಮ ಬೊಕ್ಕ ಸುಖಧಾಮ ಪವಿತ್ರ ಧಾಮ ಆದುಂಡು. ಇಂದೆನ್ ತೆರಿಯೊಂದರತ್ತೆ. ಸುಖಧಾಮಡುಪ್ಪುನ ದೇವತೆಲ್ನ ಎದುರುಡು ತರೆಬಗ್ಗವೆರ್. ಭಾರತಡ್ ಪೊಸ ಪ್ರಪಂಚಡ್ ಪವಿತ್ರ ಆತ್ಮ ಇತ್ತೆರ್. ಶ್ರೇಷ್ಠ ಪದವಿ ಇತ್ತುಂಡು ಪಂದ್ ಇಂದೆರ್ದೇ ಸಿದ್ಧ ಆದುಪ್ಪುಂಡು. ಯಾನ್ ನಿರ್ಗುಣೊಟು ಒವ್ವೇ ಗುಣ ಇಜ್ಜಿ ಪಂದ್ ಪನ್ಪೆರ್. ವಾಸ್ತವಿಕವಾದ್ ಉಪ್ಪುನ್ಲಾ ಅಂಚೆನೆ ಒವ್ವೇ ಗುಣ ಇಜ್ಜಿ. ಮನುಷ್ಯರ್ಡ ಮೋಹ ಮಸ್ತ್ ಉಂಡು. ಸೈತಿನಕ್ಲೆನ್ಲ ಸಹ ನೆನಪು ಉಪ್ಪುಂಡು. ಮೊಕುಲು ಎನ್ನ ಜೋಕುಲಾದುಲ್ಲೆರ್ ಪಂದ್ ಬುದ್ಧಿಡ್ ಬರ್ಪುಂಡು. ಪತಿ ಅತ್ತುಂಡ ಜೋಕುಲು ಶರೀರ ಬುಡಿಯೆರ್ಡ ಅಕ್ಲೆನ್ ನೆನಪು ಮಲ್ತೊಂದುಪ್ಪೆರ್. ಸ್ತ್ರೀ 12 ತಿಂಗೊಲು ಮುಟ್ಟಲ ಮಸ್ತ್ ನೆನಪು ಮಲ್ಪುವಲ್. ಮೋನೆ ಮುಚ್ಚೊಂದು ಬುಲ್ತೊಂದುಪ್ಪುವಲ್. ಒಂಜಿ ವೇಳೆ ನಿಕುಲು ಇಂಚ ಮೋನೆ ಮುಚ್ಚೊಂದು ಪಗೆಲ್ ರಾತ್ರಿ ನೆನಪು ಮಲ್ತಿನೇ ಆಂಡ ದೋಣಿ ಪಾರಾದ್ ಬುಡ್ಪುಂಡು. ಬಾಬಾ ತೆರಿಪಾವೆರ್ ಎಂಚ ನಿಕುಲು ಪತಿನ್ ನೆನಪು ಮಲ್ತೊಂದು ಉಪ್ಪರೋ ಅಂಚೆನೆ ಎನನ್ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಇಂಚ ಮಲ್ಪುಲೆ ಪಂದ್ ಬಾಬಾ ಯುಕ್ತಿನ್ ತೆರಿಪಾವೊಂದುಪ್ಪೆರ್. ತಮ್ಮ ಲೆಕ್ಕ ಪತ್ರೊನು ತೂವೊನುವೆರ್. ಇನಿ ಏತ್ ಖರ್ಚಾಂಡ್ ಈತ್ ಲಾಭ ಆಂಡ್ ಬ್ಯಾಲೆನ್ಸ್ನ್ ಪ್ರತಿನಿತ್ಯಲ ದೆಪ್ಪೆರ್ ಕೆಲವೆರ್ ಪ್ರತಿ ತಿಂಗೊಲ್ಲ ದೆಪ್ಪೆರ್ ಮುಲ್ಪ ಅಂತು ಇಂದು ಮಸ್ತ್ ಅತ್ಯವಶ್ಯಕವಾದುಂಡು ಬಾಬಾ ಕುಡ ಕುಡ ತೆರಿಪದೆರ್ ನಿಕುಲು ಜೋಕುಲು ಸೌಭಾಗ್ಯಶಾಲಿಲು ಸಾವಿರ ಪಟ್ಟು ಸೌಭಾಗ್ಯಶಾಲಿಲು ಕೋಟಿದಾತ್ ಸೌಭಾಗ್ಯಶಾಲಿಲು ಬಿಲಿಯನ್ ಟ್ರಿಲಿಯನ್ ಭಾಗ್ಯ ಶಾಲಿಯಾದುಲ್ಲರ್ ವಾ ಜೋಕುಲು ನಿಕ್ಲೆನ ಸೌಭಾಗ್ಯಶಾಲಿಲು ಪಂದ್ ತೆರಿಯೋರು ಆಕುಲು ಅವಶ್ಯವಾದ ಎಡ್ಡೆ ಬಾಬನ ನೆನಪು ಮಲ್ತೊಂದುಪ್ಪೆರ್ ಆಕುಲೆ ಗುಲಾಬಿ ಪೂಲ ಆಪೆರ್ ಮುಲ್ಪ ಸಾರ ರೂಪೊಡು ತೆರಿಪಾವೊಡಾಪುಂಡು ಸುಗಂಧ ಭರಿತ ಪೂವಾವೊಡಾಪುಂಡು ಮುಖ್ಯವಾಯಿನವು ನೆನಪುದ ಪಾತೆರ ಸನ್ಯಾಸಿಲು ಯೋಗ ಪನ್ಪುನ ಅಕ್ಷರನು ಪನೊಂದುಪ್ಪೆರ್ ಲೌಕಿಕ ಬಾಬಾ ಏನನ್ನು ನೆನಪು ಮಲ್ಪಲೆ ಪಂದ್ ಪನ್ಪುಜೆರ್ ಅತ್ತಂಡ ಏನನ್ನು ನೆನಪು ಮಲ್ಪರ ಪಂದ್ ಕೇನುಜೆರ್ ಬಾಬಾಗ್ ಜೋಕ್ಲ್ನ ಜೋಕ್ಲೆಗ್ ಬಾಬನ ನೆನಪು ಇತ್ತಿನೇ ಇತ್ತದೇ ಉಪ್ಪುಂಡು ಇದು ಕಾಯ್ದೆಯಾದುಂಡು ಆಂಡ ಮುಲ್ಪ ಕುಡ ಕುಡ ಕೇನೋಡಾಪುಂಡು ಇದಾಯ ಪಂಡ ಮಾಯೆ ಮರಪದು ಬುಡ್ಪುಂಡು ಮುಲ್ಪ ಬರ್ಪೆರ್ ಎಂಕುಲು ಬಾಬನ ಕೈತಲು ಪೋಪ ಪಂದ್ ತೆರಿಯುವೆರ್ ಐಡ್ದಾವರ ಬಾಬನ ನೆನಪು ಉಪ್ಪಡತ್ತೆ ಐನೆಡ್ದಾವರ ಬಾಬಾ ಚಿತ್ರೊಲೆನ್ ಮಲ್ಪವೆರ್ ಐನೆಡ್ದಾರ ಅವು ಜೊತೆಟ್ ಉಪ್ಪಡ್ ಸುರು ಸುರುಕು ಏಪಾಂಡಲ ಬಾಬನ ಮಹಿಮೆನ ಸುರು ಮಲ್ಪುಲೆ ಮೇರ್ ಎಂಕಲ್ನ ಅಪ್ಪ ಆದುಲ್ಲೆರ್ ವಾಸ್ತವಡ್ ಮಾತೆರ್ನಲ ಅಪ್ಪ ಆದುಲ್ಲೆರ್ ಸರ್ವೆರ್ನ ಸದ್ಗತಿದಾತ ಜ್ಞಾನ ಸಾಗರ ಜ್ಞಾನ ಪೂರ್ಣ ಆದುಲ್ಲೆರ್ ಬಾಬಾ ಎಂಕ್ಲೆಗ್ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರ್ಪೆರ್ ಇಂದೆರ್ದ್ ಎಂಕುಲು ತ್ರಿಕಾಲದರ್ಶಿಯಾದ ಬುಡ್ಪ ಈ ಸೃಷ್ಟಿಡ್ ಒವ್ವೆ ಮನುಷ್ಯರ್ ತ್ರಿಕಾಲದರ್ಶಿಯಾರೆ ಸಾಧ್ಯ ಇಜ್ಜಿ ಬಾಬಾ ತೆರಿಪೇರಿ ಲಕ್ಷ್ಮೀನಾರಾಯಣರ ಸಹ ತ್ರಿಕಾಲದರ್ಶಿಲತ್ತು ಮೊಕುಲು ತ್ರಿಕಾಲದರ್ಶಿಯಾದ ಎಂಚಿನ ಮಲ್ಪೆರ್ ನಿಕುಲು ಆಪರ್ ಬೊಕ್ಕ ಮಲ್ಪರು ಒಂಜಿ ವೇಳೆ ಈ ಲಕ್ಷ್ಮೀನಾರಾಯಣರ ಜ್ಞಾನ ಇತ್ತಿನೇ ಆಂಡ ಅವು ಪರಂಪರೆರ್ದ್ ನಡತೊಂದು ಬರೊಂದಿತ್ತದು ಮಧ್ಯೊಡು ವಿನಾಶ ಆದ್ ಬುಡ್ಪುನು ಐನೆರ್ದವರ ಪರಂಪರೆರ್ದ್ ನಡತು ಬರ ಸಾಧ್ಯ ಇಜ್ಜಿ ಆಯ್ನೆರ್ದವರ ಜೋಕುಲು ವಿದ್ಯೆನ್ ಎಡ್ಡೆದ ಸ್ಮರಣೆ ಮಲ್ಪೊಡಾಪುಂಡು ನಿಕಲ್ನ ಶ್ರೇಷ್ಠ ಅತಿಶ್ರೇಷ್ಠ ಬಾಬಾ ಸಂಗಮೆಗೊಟ್ಟೆ ನಡಪ ನಿಕುಲು ನೆನಪು ಮಲ್ಪುಜೆರ್ ದೇಹಾಭಿಮಾನೊಡು ಬತ್ತುದು ಬುಡ್ಪರ್ ಐನೆರ್ದವರ ಮಾಯದ ಪೆಟ್ಟು ಬೂರುಂಡು ಪದ್ನಾಜಿ ಕಲ ಸಂಪೂರ್ಣ ಆದ್ ಬುಡ್ಪರ್ ಪಂದಿತ್ತುಂಡ ವಿನಾಶದ ತಯಾರಿಲ ಆಪುಂಡು ಆಕುಲು ವಿನಾಶಗಾದ್ ನಿಕುಲು ಅವಿನಾಶಿ ಪದವಿಗಾದ್ ತಯಾರು ಮಲ್ತೊಂದುಲ್ಲರ್ ಕೌರವ ಬೊಕ್ಕ ಪಾಂಡವೆರೆಗ್ ಒವ್ವೇ ಲಡಾಯಿಯಾದ್ ಇಜ್ಜಂಡ್ ಕೌರವೆರ್ ಬೊಕ್ಕ ಯಾದವೆರೆಗ್ ಲಡಾಯಿ ನಡಪುಂಡು ಡ್ರಾಮಾನುಸಾರ ಪಾಕಿಸ್ತಾನಲ ಆದ್ ಬುಡ್ತುಂಡು ಏಪ ನಿಕಲ್ನ ಜನ್ಮ ಆಂಡೋ ಅಪಗ ಅವುಲ ಸುರು ಆಪುಂಡು ಇತ್ತೆ ಬಾಬಾ ಬೈದೆರ್ ಪಂದಿತ್ತುಂಡ ಮಾತಲ ಪ್ರಾಕ್ಟಿಕಲ್ ಆವಡತ್ತೆ ನೆತ್ತೆರ್ದ ಸುದೆಕುಲು ಅರಿಯರುಂಡು ಐರ್ದ್ ಬೊಕ್ಕ ಪೇರು ತುಪ್ಪದ ಸುದೆಕುಲು ಪರಪೆರುಂಡು ಪಂದ್ ಮುಲ್ಪಗಾದೆ ಪನೊಡಾಪುಂಡು ಇತ್ತೆಲ ತೂಲೆ ಪೆಟ್ಟು ಲಡಾಯಿ ಇಂದು ಎಂಕಲ್ನ ಮಾರ್ಗವಾದುಂಡು ಇಂದೆಟ್ ನಿಕುಲು ಬಲಿಪೆರೆ ಬಲ್ಲಿ ಪೋಯರೆ ಬಲ್ಲಿ ಪಂದ್ ಪೆಟ್ಟು ಮಲ್ಪೆರು ಅಕುಲು ದಾದ ಮಲ್ಪುನಿ ಹಡಗುಲು ಎಂಚ ಪೋಪುಂಡು ಐದು ಬೊಕ್ಕ ಸಲಹೆ ದೇತೊನ್ನೆರ್ ಅವಶ್ಯವಾದ ಸಲಹೆನ್ ಕೇನೊಂದುಪ್ಪು ಸಹಯೋಗದ ಭರವಸೆಲ ತಿಕ್ಕುದುಪ್ಪು ಅಕುಲು ಪರಸ್ಪರ ಉಲೈಗ್ ಇನ್ನು ಉಂತಾದ್ ಬುಡ್ಪೆರ್ ಮುಲ್ಪ ಅಂತರ್ಯುದ್ಧಲ ಸಹ ಡ್ರಾಮೊಡು ನಿಗದಿಯಾದುಂಡು ಇತ್ತೆ ಬಾಬಾ ತೆರಿಪೇರು ಮಧುರ ಜೋಕುಲೆ ಮಸ್ತ್ ಮಸ್ತ್ ಬುದ್ಧಿವಂತಾದ್ ಮುಲ್ಪೊರ್ದು ಪಿದೈಗ್ ಇಲ್ಲಗ್ ಪೋಯಿನ ತಕ್ಷಣ ಮರೆತು ಬುಡೊಡ್ಚಿ ಮುಲ್ಪ ನಿಕುಲು ಸಂಪಾದನೆ ಜಮಾ ಮಲ್ತೊಂಡ್ರೆ ಬರ್ಪರು ಎಲ್ಲೆಲ್ಯ ಜೋಕುಲೆಲ್ಲ ಲೆತೊಂದು ಬರ್ಪರು ಇಂದಿತ್ತಂಡ ಅಕಲ್ನ ಬಂಧನೊಡು ಉಪ್ಪೊಡಾಪುಂಡು ಮುಲ್ಪಾಂತು ಈ ಸಂಪಾದನೆಡು ಉಪ್ಪೊಡು ಒತ್ತಿದು ಬುಡೋಡು ನಿಕುಲು ಅವಿನಾಶಿ ಜ್ಞಾನ ರತ್ನದ ಜೋಲಿಗೆನೆ ಜಿಂಜವನರಗಾದೆ ಬರ್ಪರು ಭೋಲಾನಾಥನ ಎಂಕಲ್ನ ಜೋಲಿಗೆನೆ ಜಿಂಜಲೆ ಪಂದ್ ಪನ್ಪೆರತ್ತೆ ಭಕ್ತರಂತೂ ಶಂಕರನ ಎದುರುಡು ಪೋದು ಇಂಚ ಪನ್ಪೆರು ಆರು ಶಿವಶಂಕರನು ಒಂಜೇ ಪಂದ್ ಅಕುಲು ಶಿವಶಂಕರನು ಒಂಜೇ ಪಂದ್ ತೆರಿವೇರು ಶಿವಶಂಕರ ಮಹಾದೇವ ಪಂದ್ ಪನ್ಪೆರು ಐನೆರ್ದವರ ಮಹಾದೇವೇ ಮಲ್ಲಾದು ಬುಡಿರತ್ತೆ ಇಂಚಿನ ಎಲ್ಲೆಲ್ಯ ಪಾತೆರದ ಮಸ್ತ್ ತೆರಿಯೋನ್ರೆ ಯೋಗ್ಯ ಆದುಂಡು ನಿಕುಲು ಜೋಕುಲೆಗ್ ತೆರಿಪಾವೊಡಾಪುಂಡು ನಿಕುಲಿತ್ತೆ ಬ್ರಾಹ್ಮಣರಾದುಲ್ಲರ್ ಜ್ಞಾನ ತಿಕ್ಕುಂಡು ವಿದ್ಯೆರ್ದ್ ಮನುಷ್ಯರು ಸುಧಾರಣೆಯಾಪೆರು ಚಲನೆ ವಲನೆಲ ಸಹ ಎಡ್ಡೆ ಆದುಪ್ಪುಂಡು ನಿಕುಲಿತ್ತೆ ಓದೋರು ಏರ್ ಎಡ್ಡೆ ಓದುದು ಓದವಿರೋ ಅಕಲ್ನ ನಡವಳಿಕೆಲ ಸಹ ಎಡ್ಡೆ ಆದುಪ್ಪುಂಡು ಮಾತೆರ್ದಲ ಎಡ್ಡೆ ಚಲನೆ ಮಮ್ಮ ಬಾಬನ ಪಂದ್ ನಿಕುಲು ಪನ್ಪರ್ ಐಟ್ಲ ಮೇರ್ ಮಲ್ಲ ಅಪ್ಪೆರ್ ಮೆರಡ ಪ್ರವೇಶ ಮಲ್ತುದು ಬಾಬಾ ಜೋಕ್ಲೆನ್ ರಚನೆ ಮಲ್ಪೆರು ಮಾತಾ ಪಿತಾ ಕಂಬೈಂಡ್ ಆದುಲ್ಲೆರ್ ಏತ್ ಗುಪ್ತ ಪಾತೆರಾದುಂಡು ಎಂಚ ನಿಕುಲು ಓದೋರೋ ಅವು ಈ ರೀತಿ ಮಮ್ಮಲ ಓದೊಂದುಲ್ಲೆರ್ ಅರೆನ್ ಬಾಬಾ ದತ್ತು ಮಲ್ತೊಂಡೆರ್ ಮಸ್ತ್ ಬುದ್ಧಿವಂತಾಯಿನ ಕಾರಣ ಸರಸ್ವತಿ ಪನ್ಪುನ ಪುದರ್ ದಿವಡಾಂಡ್ ಬೊಕ್ಕ ಬ್ರಹ್ಮಪುತ್ರ ಮಲ್ಲ ಸುದೆಯಾದುಂಡು ಮೇಳಲ ಆಪುಂಡು ಬ್ರಹ್ಮಪುತ್ರ ಬೊಕ್ಕ ಸಾಗರನವು ಮೊಕುಲು ಮಲ್ಲ ನದಿಲ ಅತ್ತಂಡ ಸುದೆಲಾಯೆರ್ ಅಪ್ಪೆಲ ಆಯೆರತ್ತೆ ನಿಕುಲು ಮಧುರಾತಿ ಮಧುರ ಜೋಕ್ಲೆನ್ ಏತ್ ಶ್ರೇಷ್ಠ ಸ್ಥಿತಿಗ್ ಲೆತೊಂದು ಪೋಪೆರ್ ಬಾಬಾ ನಿಕುಲು ಜೋಕ್ಲೆನೆ ತೂಪೆರ್ ಆರು ಬೇತೆರ್ನ್ಲ ನೆನಪು ಮಲ್ಪೊಡು ಪಂದಿಜ್ಜಿ ಮೊಕಲ್ನ ಆತ್ಮ ಪಂಡ ಬ್ರಹ್ಮ ಸಹ ಬಾಬನ ನೆನಪು ಮಲ್ಪೊಡಾಪುಂಡು ಬಾಬಾ ತೆರಿಪೇರು ಎಂಕುಲು ರಡ್ಡು ಜನ ಜೋಕ್ಲೆನ ತೂಪ ಎಂಕುಲು ಆತ್ಮ ಅಂತೂ ಸಾಕ್ಷಿಯಾದ ತೂಡು ಪಂದಿಜ್ಜಿ ಅಂಡ ಬಾಬನ ಸಂಗೊಡು ಯಾನ್ಲ ಸಹ ಅವೇ ರೀತಿ ತೂಪೆ ಬಾಬನ ಜೊತೆ ಉಪ್ಪೆತ್ತೆ ಆರ್ನ ಬಾಲೆ ಅದು ಲೈನ್ ಹಿಡ್ದವ್ರು ಆರ್ನ ಜೊತೆಟು ತೂಪೆ ಎಂಚ ಯಾನೆ ಇಂದೇನು ಮಲ್ಪೆ ಪನ್ಪುಲಕ ವಿಶ್ವದ ಮಾಲೀಕಾದು ತಿರುಗುವೆ. ದೃಷ್ಟಿ ಕೊರ್ಪೆ ದೇಹ ಸಹಿತವಾದ ಮಾತೆಲ್ಲ ಮರಪೋಡಾಪುಂಡು. ಬಾಬಾ ಅಂಡ ಬಾಬಾ ಬೊಕ್ಕ ಬಾಲೆ ರಡ್ಡು ಜಲ್ಲ ಒಂಜಾರ ಎಂಚ ಸಾಧ್ಯ ಐನೆರ್ದವರ ಬಾಬಾ ತೇರಿಪೇರು ಜೋಕುಲೆ ಹೆಚ್ಚ ಪುರುಷಾರ್ಥ ಮಲ್ಪಲೆ ಅವಶ್ಯವಾದ ಮಮ್ಮ ಬಾಬಾ ಮಾತೆರ್ದಲ ಹೆಚ್ಚ ಸರ್ವಿಸ್ ಮಲ್ಪೇರು. ಇಲ್ಲಲು ಅಪ್ಪ ಅಮ್ಮ ಮಸ್ತ್ ಸರ್ವಿಸ್ ಮಲ್ತೊಂದು ಪೇರತ್ತೆ ಸರ್ವಿಸ್ ಮಲ್ಪನಕುಲು ಅವಶ್ಯವಾದ ಎಡ್ಡ ಪದವಿನೇ ಪಡೆಪೇರು ಐದವರ ಫಾಲೋ ಮಲ್ಪೊಡತ್ತೆ. ಎಂಚ ಬಾಬಾ ಅಪಕಾರಿನ ಮಿತ್ತಲ ಉಪಕಾರ ಮಲ್ತೊಂದು ಪೇರು ಅಂಚೆನೆ ನಿಕುಲ ಸಹ ಫಾಲೋ ಫಾದರ್ ಮಲ್ಪಲೆ ಇಂದೆತ ಅರ್ಥಂಲ ಸಹ ತೆರಿನೊಡಾಪುಂಡು. ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪಲೆ ಬೊಕ್ಕ ಎರಡ್ದಲ ಕೇನೋರ್ಚಿ ಎರಾಂಡಲ ಇಂಚಿರಾಂಡಲ ಪನಾಡು ಕೇಂದುಲ ಕೇನಂದಿಲ ಕೊಪ್ಪುಲೆ ನಿಕುಲು ತೆಲ್ತೊಂದುಪ್ಪುಲೆ ಅಪಗ ಅಕುಲೆ ಮನ್ಪಂದೆ ಉಪ್ಪೇರು. ಬಾಬಾ ಇನ್ನೇನು ಪಂಡೆರು ಎರಾಂಡಲ ಕೋಪ ಮಲ್ತೆರಡ ನಿಕುಲು ಅಕಲ್ನ ಮಿತ್ತು ಪೂನು ಪಾಡ್ಲೆ ಅಕಲೆಗ್ ಪನ್ಲೆ ನಿಕುಲು ಅಪಕಾರಿ ಮಲ್ಪರು ಎಂಕುಲು ನಿಕುಲೆಗ್ ಉಪಕಾರ ಮಲ್ಪ ಸ್ವಯಂ ಬಾಬನ ತೆರಿಪೇರು ಇಡೀ ಪ್ರಪಂಚದ ಮನುಷ್ಯರು ಎಂಕು ಅಪಕಾರಿಯಾದುಲ್ಲೇರು ಏನನ್ನು ಸರ್ವವ್ಯಾಪಿ ಪಂದು ಪಂಡದು ಎತೊಂಜಿ ನಿಂದನೆ ಮಲ್ಪೇರು. ಯಾನಂತು ಮಾತೆರ್ನಲ ಉಪಕಾರಿಯಾದುಲ್ಲೆ ನಿಕುಲು ಜೋಕುಲ ಸಹ ಮಾತೆರ್ನಲ ಉಪಕಾರ ಮಲ್ಪನಕುಲಾದುಲ್ಲರು ನಿಕುಲು ವಿಚಾರ ಮಲ್ಪಲೆ ಎಂಕುಲು ಎಂಚೆತ್ತ ಇತ್ತೆ ಎಂಚಿನಾವುಂದುಲ್ಲ. ವಿಶ್ವದ ಮಾಲಿಕಾಪ ಸ್ವಪ್ನ ಸಂಕಲ್ಪೊಡ್ಲ ಇಜ್ಜಾಂಡ್ ಮಸ್ತ್ ಜನಕು ಇಲ್ಲಲ್ ಕುಲ್ದಿತ್ತಿಲಕ ಸಾಕ್ಷಾತ್ಕಾರ ಆಂಡ್ ಅಂಡ ಸಾಕ್ಷಾತ್ಕಾರದ ಎಂಚಿನಲ ಆಪುಜಿ. ನಿಧಾನ ನಿಧಾನವಾದ ವೃಕ್ಷ ಬುದ್ಧಿ ಯಾವೊಂದು ಉಪ್ಪುಂಡು ಈ ಪೊಸ ದೈವಿ ವೃಕ್ಷ ಸ್ಥಾಪನೆ ಯಾವೊಂದುಂಡತ್ತೆ. ಜೋಕುಲೆ ತೆರಿದು ಎಂಕಲ್ನ ದೈವಿ ಪೂತ ಉದ್ಯಾನವನ ತಯಾರಾವೊಂದುಂಡು ಸತ್ಯಯುಗೊಟ್ಟು ದೇವತೆಲೆ ಒಪ್ಪುಯಿರು. ಆಯ್ದವರ ಆಕುಲು ಕೂಡ ಬೈ ಬರ್ರೆ ಉಳ್ಳೇರು ಚಕ್ರ ತಿರುಗೊಂದು ಉಪ್ಪುನು 84 ಜನ್ಮಲ ಸಹ ಆಕುಲೆ ದೆತ್ತೊನುಯಿರು. ಬೇತೆ ಆತ್ಮಲು ಬೊಕ್ಕ ಒಲ್ಪೊಡ್ದು ಬರ್ಪೇರು ಡ್ರಾಮೋಡು ಏರು ಮಾತ ಆತ್ಮ ಉಳ್ಳೇರು ಏರ್ಲ ಸಹ ಪಾತ್ರೊಡ್ದು ಬಿಡುಗಡೆ ಆಪುಜೇರು. ಈ ಚಕ್ರ ತಿರುಗೊಂದೇ ಉಪ್ಪುನು ಆತ್ಮ ಏಪಲ ತರೆದು ಪೋಪುಜಿ ಎಲ್ಲಿಯವು ಮಲ್ಲವು ಆಪುಜಿ. ಬಾಬಾ ಮಧುರ ಜೋಕುಲೆಗ್ ತೆರಿಪೇರು ಪನ್ಪೇರು ಜೋಕುಲೆ ಸುಖದಾಯಿಯಾದ ಪರಸ್ಪರ ಲಡಾಯ ಮಲ್ಪೊಚ್ಚಿ ಪಂದು ಅಪ್ಪೆ ಪನ್ಪರತ್ತೆ. ಬೇಹದ್ದದ ಬಾಬಲ ಸಹ ಜೋಕುಲೆಗ್ ತೆರಿಪೇರು ನೆನಪದ ಯಾತ್ರೆ ಮಸ್ತ್ ಸಹಜವಾದುಂಡು ಆ ಸ್ಥೂಲ ಯಾತ್ರೆನಂತು ಜನ್ಮ ಜನ್ಮಾಂತರದ್ದು ಮಲ್ತೊಂದು ಬೈದರು. ಆಂಡಲ ಸಹ ತಿರ್ತಿ ಜತ್ತೊಂದು ನಲ್ಲ ಪಾಪಾತ್ಮ ಅದು ಬಿಡ್ಪಾರೆ ಇಂದು ಆತ್ಮಿಕ ಯಾತ್ರೆ ಆದುಂಡು ಕೂಡ ಇಂದುವೆ ಮೃತ್ಯು ಲೋಕವು ಪಿರ ತಿರುಗುಜಿ. ಅಕುಲಂತು ಯಾತ್ರೆರ್ದು ಪಿರ ತಿರುಗದು ಬರ್ಪೇರು ಬೊಕ್ಕ ಎಂಚೆತ್ತಿನಕುಲು ಅಂಚೆನೆ ಆದು ಬಿಡ್ಪೇರು ನಿಕುಲಂತು ತಿರಿ ಒಂದರ ಎಂಕುಲು ಸ್ವರ್ಗೋಡು ಪೋಪ ಸ್ವರ್ಗ ಎತ್ತಿನ ಕೂಡ ಆಪುಂಡು ಈ ಚಕ್ರ ತಿರುಗೊಂದುಪ್ಪುಂಡು ಪ್ರಪಂಚ ಎಂಚ ಆದುಂಡು ಬಾಕಿ ನಕ್ಷತ್ರೊಳೆಡು ಹೂವೆ ಪ್ರಪಂಚ ಇಜ್ಜಿ ಮಿತ್ತು ಪೋದು ತುಯ್ಯರೆ ತೊಂಜಿ ತರೆ ಹಾಲು ಮಲ್ತೊಂದು ಉಪ್ಪೇರು ಆಕುಲು ತರೆ ಹಾಲು ಮಲ್ತೊಂದು ಹಾಲು ಮಲ್ತೊಂದು ಸಾವು ಆಕಲ್ನ ಎದುರುಡು ಬತ್ತು ಬುಡ್ಪುಂಡು. ಇಂದು ಮಹತಲ ವಿಜ್ಞಾನವಾದುಂಡು ಮಿತ್ತು ಪೋಂಡಲ ಸಹ ಬೊಕ್ಕದಾದ ಆಪುಂಡು ಮೃತ್ಯು ಅಂತೂ ಎದುರುಡು ಉಂತುದುಂಡು ಒಂಜಿ ಕಡೆ ಮಿತ್ತು ಪೋದು ಅನ್ವೇಷಣೆ ನಡಪವೇರು ನನೊಂಜಿ ಕಡೆ ಸಾವುಗಾದು ಬಾಂಬುನು ತಯಾರು ಮಲ್ತೊಂದುಲ್ಲೇರು. ಮನುಷ್ಯರನ ಬುದ್ಧಿ ಎಂಚ ಉಂಡು ಏರೋ ಎಂಕಲೆಗ್ ಪ್ರೇರಕರು ಉಲ್ಲೇರು ಪಂದು ಸಹ ತೆರಿಯುನೇರು ಮಹಾಭಾರಿ ಲಡೈ ಅವಶ್ಯವಾದ ಪಂದು ಆಕುಲೆ ಪನ್ಪೇರು. ಇಂದು ಅವೇ ಮಹಾಭಾರತ ಲಡೈಯಾದುಂಡು ಇತ್ತೆ ನಿಕುಲು ಜೋಕುಲ್ಲ ಸಹ ಏತು ಪುರುಷಾರ್ಥ ಮಲ್ಪರೋ ಆತೆ ಕಲ್ಯಾಣ ಮಲ್ತೊನರು. ಖುದಾನ ಜೋಕ್ಲಂತೂ ಆದೇ ಉಲ್ಲರು ಭಗವಂತೆ ತಮ್ಮ ಜೋಕ್ಲಾದು ಮಲ್ತೊನೇರು ಅಪಗ ನಿಕುಲು ಭಗವನ್ ಭಗವತಿಯಾದ ಉಡ್ಪರು. ಲಕ್ಷ್ಮೀನಾರಾಯಣರು ದೇವ ದೇವತೆಲು ಬಂದು ಪನ್ಪೆರತ್ತೆ ಕೃಷ್ಣನ ದೇವತೆ ಬಂದು ಒತ್ತೊನುರು ರಾಧೆಯ ತೊಂಜಿ ಒತ್ತೊನುಜೇರು. ಸರಸ್ವತಿನ ಪುದರುಂಡು ರಾಧೆನ ಪುದರಿಜ್ಜಿ ಕೂಡ ಕಲಶನು ಲಕ್ಷ್ಮಿಗೆ ತೊಜಿಪವರು ಇದೆಲ್ಲ ಸಹ ತಪ್ಪು ಮಲ್ತು ಬರ್ತೇರು. ಸರಸ್ವತಿಗೆ ಮಸ್ತ್ ಪುದರ್ನ ದೀತೇರು ವಾಸ್ತವಡು ಅವು ನಿಕುಲಾದುಲ್ಲರು. ದೇವಿಯರ್ನ ಪೂಜೆಲ ನಡತೊಂದುಂಡು ಬೊಕ್ಕ ಆತ್ಮಲೆಗ್ಲ ಪೂಜೆ ನಡತೊಂದುಂಡು. ಬಾಬಾ ಜೋಕುಲೆಗ್ ಪ್ರತಿಯೊಂಜಿ ಪಾತ್ರವನ್ನು ತೆರಪೊಂದುಪ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಎಂಚ ಬಾಬಾ ಅಪರಾಧಿನ ಮಿತ್ತಲ ಉಪಕಾರ ಮಲ್ಪುರೋ ಅಂಚೆನೆ ಫಾಲೋ ಫಾದರ್ ಮಲ್ಪೊಡಾಪುಂಡು ಎರಾಂಡಲ ಎಂಚಿನಾಂಡಲ ಪಂಡೆರಡ ಕೇಂದಲ ಕೇನಂದಿಲ ಕೊಪ್ಪುಡು ತೆಲ್ತೊಂದು ಪೊಡಾಪುಂಡು ಒರಿ ಬಾಬರ್ದೆ ಕೇನೋಡಾಪುಂಡು. ರಡ್ಡು ಸುಖದಾಯಿಯಾದ ಮಾತೆರೆಗಳ ಸುಖನು ಕೊರಡಾಪುಂಡು ಪರಸ್ಪರ ಪೆಟ್ಟು ಲಡೈ ಮಲ್ಪೆರ ಬಲ್ಲಿ ಬುದ್ಧಿವಂತಾದ ಅವಿನಾಶಿ ಜ್ಞಾನ ರತ್ನೊರ್ದು ತಮ್ಮ ಜೋಲಿಗೆನು ಜಿಂಜವನೊಡಾಪುಂಡು. ವರದಾನ ಸಾಗರದ ಆಲೊಡು ಪೋದು ಅನುಭವ ರೂಪಿ ರತ್ನ ಪ್ರಾಪ್ತಿ ಮಲ್ಪುನಂಚಿನ ಸದಾ ಸಮರ್ಥ ಆತ್ಮಭವ. ಸಮರ್ಥ ಆತ್ಮ ಆವುಡು ಪಂದಿತ್ತಂಡ ಯೋಗದ ಮಾತ ವಿಶೇಷತೆದ ಮಾತ ಶಕ್ತಿದ ಬೊಕ ಜ್ಞಾನದ ಪ್ರತಿಯೊಂಜಿ ಪಾಯಿಂಟ್ದ ಅಭ್ಯಾಸ ಮಲ್ಪಲೆ ಅಭ್ಯಾಸಿ ಲಗಂಡ್ ಮಗ್ನಾಪುನಂಚಿನ ಆತ್ಮನ ಎದುರುಡು ಒವ್ವೆ ಪ್ರಕಾರದ ವಿಘ್ನ ಉಂತ್ಯರ ಸಾಧ್ಯ ಜಾಯಿನದವರ ಅಭ್ಯಾಸದ ಪ್ರಯೋಗಶಾಲೆಡು ಕುಲ್ದು ಬುಡ್ಲೆ ಇಡೆಮುಟ್ಟಗ್ಲ ಜ್ಞಾನ ಸಾಗರ ಗುಣತ ಸಾಗರ ಶಕ್ತಿದ ಸಾಗರದ ಮಿತ್ತು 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 ಆಲೆ ಕುಲು ತೇಲೊಂದುಪ್ಪರು ಅಂಡ ಇತ್ತೆ ಸಾಗರದ ತಳ್ಳೊಟ್ಟು ಪೋಳೆ ಅಪಗ ಮಸ್ತ್ ಪ್ರಕಾರದ ವಿಚಿತ್ರ ಅನುಭವದ ರತ್ನ ಪ್ರಾಪ್ತಿಯ ಒಂದು ಸಮರ್ಥ ಆತ್ಮ ಆದು ಬುಡ್ಪರ್. ಸ್ಲೋಗನ್ ಅಶುದ್ಧ ಆದುಪ್ಪುನಕಲೆ ವಿಕಾರ ರೂಪಿ ಭೂತದ ವಾಹನ ಮಲ್ಪಿರ ಐನೆರ್ದವರ ಸಂಕಲ್ಪೊರ್ದುಲ ಶುದ್ಧಾಲೆ. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ಎಂಚ ಬ್ರಹ್ಮ ಬಾಬಾ ವಿಶೇಷ ಶ್ರೇಷ್ಠ ಸಂಕಲ್ಪದ ಜೋಕ್ಲೆನ ಆಹ್ವಾನ ಮಲ್ಪೆರು ಪಂಡ ರಚನೆಯನ್ನು ಮಲ್ತೆರು. ಈ ಸಂಕಲ್ಪದ ರಚನೆ ಸಹ ಕಡಿಮೆ ಇಜ್ಜಿ. ಶ್ರೇಷ್ಠ ಶಕ್ತಿಶಾಲಿ ಸಂಕಲ್ಪ ಒಟ್ಟು ಸೇರ್ದು ಭಿನ್ನ ಭಿನ್ನ ಧರ್ಮದ ಪರದೆನು ದೆತ್ತದು ಕೈತಲ್ ಕನಪುಂಡು. ಇಂದುವೆ ರೀತಿ ನಿಕುಲು ಜೋಕುಲು ಸಹ ಶಕ್ತಿಶಾಲಿ ಶ್ರೇಷ್ಠ ಸಂಕಲ್ಪದ ಹರಿಯಾಲೆ. ತಮ್ಮ ಸಂಕಲ್ಪದ ಶಕ್ತಿನ ಹೆಚ್ಚ ಖರ್ಚು ಮಲ್ಪೊಡ್ಚಿ, ವ್ಯರ್ಥವಾದ ಕಲೆ ಅಪಗ ಶ್ರೇಷ್ಠ ಸಂಕಲ್ಪದ ಪ್ರಾಪ್ತಿ ಸಹ ಶ್ರೇಷ್ಠ ಆದಪ್ಪುಂಡು. ಚ ಓಂ ಶಾಂತಿ.